హ్యాపీ బర్త్డే నిన్న బర్త్డే బాగున్నా తెలుతున్నారు నీకు హ్యాపీ బర్త్డే టు యూ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಾನಿತ್ತೆ ಭಾವನಂದು ಬರ್ಡೇ ಅಂಚ ಪೋಂದಿಲ್ಲ ಮನೆ ಅಂದು ವಿನಿಶು ಭಾವನ ತಿನ್ನಿ ಬಾವೆನ್ನ ನಾನು ಬರ್ಡೇ ಅಂಚ ಪೋಂದಿಲ್ಲ ಅಂತ ಮಾಮಿ ಬರಿಯರ್ ಬಂದಿರು ಕೇಕ್ ಕಟ್ ಅನ್ಪಿರುಂಡು ಬಲ ಅಂದು ಅಂಚಂಜಿ ಲಾಗ್ ಮಂತುಂದಿಲ್ಲ ಬರಿ ಪೋದರ. ಹ್ಯಾಪಿ ಬರ್ಡೇ ನಿನ್ನ సెలబ్రేషన్ తెలుతున్నారు నీకు కేక్. ఓ కేక్ హ్యాపీ బర్త్డే. థ్యాంక్ యూ నన్ను బర్త్డే భావన ఇరే కాపునే ఇరే కాతి భద్రత ಇಂಗ್ಲಿಷ್ ಸಬ್ಸ್ಕ್ರೈಬ್ ಮಾಡಿ ಸಬ್ಸ್ಕ್ರೈಬ್ ಮನ್ಪುಳೆ ಇಂಗ್ಲಿಷ್ ಬಾಯ್ ಇಂಗ್ಲಿಷ್ ಬಾಯ್ ವಿನೀಶ್ ಬಾವೆ ಕಟ್ಟನ್ ಪೊಮ್ಮೆ. ಹ್ಯಾಪಿ ಬರ್ಡೇ ಟು ಯು, ಹ್ಯಾಪಿ ಬರ್ಡೇ ಟು ಯು, ಹ್ಯಾಪಿ ಬರ್ಡೇ ಟು ಯು ವಿನೀಶ್ ಬಾವಾ, ಹ್ಯಾಪಿ ಬರ್ಡೇ ಟು ಯು, ಗಾಡ್ ಬ್ಲೆಸ್ ಯು. ಉಂತುಂಬೆ హ్యాపీ బర్త్డే హ్యాపీ బర్త్డే ఎల్లి ఒక నెక్స్ట్ అకోరు బర్త్డే అంటే కేక్ కాడి నేను మనిషి నా కొర్రు మీ కొరియరనా సడి మతను అని చదవతను ఇంద మూలు ಆಯ್ತಮ್ಮ ನಕ್ಕು ಸೇಲೆ ಸೇಲೆ ಬಾಯ್ ಇದು ಅದ ಕೋರಿ ಸಾರು ಕೋರಿ ಇದು ಕೋರಿ ಸುಕ್ಕನ ಕೋರಿ ಸಾರು ರಡ್ಡು ಕೋರಿ ಸಾರು ಕೋರಿ ಸುಕ್ಕು ಉಂಟು ಸುಕ್ಕಿಜ್ಜ ಸಾರು ಮಾತ್ರ ಅವ್ರು ಸುಕ್ಕ ಹೌದಾ ರಡ್ಡು ಕೋರಿ ಸಾರು ಪುಲಿ ಮಿಂಚ ಪರಂದುಂಟು ಮುಡು ಕೊಂಚ ಕೊರಡ ಎಲ್ಲವನ್ನ ಕಡ್ಯಾವ್ ಯಾವ್ಯಾವ ಪೂಜೆ ಯೋಚನೆ ಅಂತಂದ್ರೆ ಪೂರ್ತಿ ಅರ್ಧಾರ